ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ಡಿ ಕಿಚನ್ ಇಂತುಳು ಚಾನಲ್ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ ಯಾನ್ ದಿವ್ಯ ಹರಿಪ್ರಸಾದ್ ಇನಿ ಯಾನ್ ಕೊಳತರು ಮೀನಿದ ಮಸಾಲ ಫ್ರೈ ಎಂಚ ಮಲ್ಪುನ ತುಪ್ಪ ಒಂದುಲ್ಲ ಐಕ್ ಕೊಳತರು ಮೀನು ಅಂಚೆನೆ 3 ಚಮಚದಾತ್ ಕಬಾಬ್ದ ಪೊಡಿ ಚಮಚದಾತ್ ಮುಂಚಿದ ಪೊಡಿ 1 ಚಮಚ ಗರಂ ಮಸಾಲೆ 1 ಚಮಚ ಜೀರಾ ಮಸಾಲೆ ಅಂಚೆನೆ 1 ಚಮಚ ಕೊತ್ತಂಬರಿ ಮಸಾಲೆ ಕೊಜಾಪು 3 ಚಮಚ ಇತ್ತ ಒಂಜಿ ಬಾದನೆಗ್ ಈ ಮಸಾಲೆ ಪೂರ ಪಾರ್ದು ಅಂಚೆನೆ ರುಚಿಗೆ ತಕ್ಕ ಉಪ್ಪು 1/4 ಚಮಚ ಪಾಡೊಂದುಲ್ಲೆ ಮುಲ್ಪ ದಾಯ ಪಂಡ ಕಬಾಬ್ದ ಪುಡಿಟ್ ಉಪ್ಪು ಉಪ್ಪುಂಡು 5 ಬೊಕ್ಕನೆಗ್ 3 ಚಮಚದಾತ್ತೆ ತೊಂದಿನ ಕೊಜಾಪು ಅಂಚೆನೆ ಚೂರು ನೀರು ಪಾರ್ದು ಕಲತ್ತದು ಬೊಕ್ಕನೆಗ್ ಮೀನು ಪಾರ್ದು ಕಲತ್ತದು ಇನ್ನೇನು ಪೂರ ಒಂಜಿ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಾಡ್ತೀತೆ ಇತ್ತ ನಮ್ಮ ಮಸಾಲೆಗೆ ರೆಡಿ ಮಲ್ಪುಗ ಮುಲ್ಪ ರಡ್ಡು ನೀರುಳ್ಳಿ ಒಂಜಿ ಟೊಮೆಟೊ 5 ಕಾಯಿ ಮುಂಚಿ ಆಜರ್ದು 7 ಅರಿ ಬೆಳ್ಳುಳ್ಳಿನ ಕಟ್ ಮಂತೀತೆ ಅಂಚೆನೆ ಶುಂಠಿ ಒಂಜಿ ರಡ್ ತುಂಡು ಅಂಚೆನೆ ನೆಸಲ್ ತಪ್ಪು ಇತ್ತ ಮಸಾಲೆ ಚೂರು 1 ಚಮಚದ ಮಂಜಳದ ಪೊಡಿ 2 ಚಮಚದ ಮುಂಚಿದ ಪೊಡಿ ಒಕ್ಕ ಕಬಾಬ್ದ ಪೊಡಿ 2 ಚಮಚ ಒಕ್ಕ ಚೂರು ನೀರು ಪಾರ್ದು ದಪ್ಪಡೆ ಚೂರು ಪೇಸ್ಟ್ ಮಲ್ತ್ ದಿವನ್ಗ ಆಂಡ್ ಈತ ರೆಡಿ ಮಲ್ತಾಡ ನಾನು ದುಂಬುದ ಪ್ರೊಸೆಸ್ ಸ್ಟಾರ್ಟ್ ಆಪುಂಡು ಇತ್ತ ಒಂಜಿ ಕಾವಲಿಗೆ ಚೂರು ಎಣ್ಣೆ ಒಂಜಿ 4 ಚಮಚದಾತ ಎಣ್ಣೆ ಪಾರ್ದು ಈ ಕೊಳತಾದ ಮೀನನ್ನು ಪಾರ್ದು ಸ್ಪ್ರೆಡ್ ಮನ್ಪುಗ ಚೂರು ಅವು ಫ್ರೈ ಆಯ್ರೆ ಬುಡ್ಕ ಬಾಯಿ ಮುಚ್ಚಿಗ ಅಡಿಮೇಲ್ ಮಲ್ತೊಂದಿಲ್ಲ ಅಡಿಮೇಲ್ ಮಲ್ತದು ಒಂತೆ ಕೊಡ್ತಾವು ಬೇಯಾಡು ಕಾಯ್ದನು ಪೂರ ಮೀನು ಇದೇನು ಒಂಜಿ ಪ್ಲೇಟಿಗೆ ಟ್ರಾನ್ಸ್ಫರ್ ಮಲ್ತೀಗ ಇತ್ತ ಅವೇ ಕಾವಲಿಗೆ ಚೂರು ಎಣ್ಣೆ ಪಾರ್ದು ಬೆಳ್ಳುಳ್ಳಿ ಬೊಕ್ಕ ನೆಸಲ್ ತಪ್ಪುನು ಫ್ರೈ ಮಲ್ತೊಂದುಲ್ಲೆ ಶುಂಠಿ ಇನ್ನೆಲ್ಲ ಶೋಕು ಪಜ್ಜಿ ವಾಸನೆ ಪೋಪುನ ಅಂಚ ಫ್ರೈ ಮಂತೊನ್ಗ ಐದು ಬೊಕ್ಕ ನೀರುಳ್ಳಿ ಚೂರು ಉಪ್ಪು ಕಾಯಿ ಮುಂಚಿ ಟೊಮೆಟೊ రెడ్ కలర్ చేంజ్ అవుతుంది తూలి నిక్కులు ಈ ತಾಯಿನೇರ್ದು ಬೊಕ್ಕ ನಮ್ಮ ಕಲತ್ ದೀತಿನ ಪೇಸ್ಟ್ನ ಪಾಡ್ಗ
ಕಾಯಿ ಮುಚ್ಚಿದ್ದು ಒಂದು ಪೊರ್ತು ಬೇಯ್ಪದೆ ಅವು ಸರಿ ಆತಂಡು ಈ ಟೈಮ್ ಹಿಡಿತ್ತೆ ಕೊಲತಾರು ಮೀನು ನೈಕ ಪಾರ್ದು ಎಡ್ಡೆ ಮಿಕ್ಸ್ ಮಲ್ತೊನ್ನುಗ ಈತ್ ಮಲ್ತಾರಡ ಕೊಲತಾರು ಮೀನದ ಮಸಾಲ ಫ್ರೈ ರೆಡಿ ಆಪುಂಡು ಮಿತ್ತು ಚೂರು ಕೊತ್ತಂಬರಿ ಸೊಪ್ಪು ಬಿರ್ಕಂಡ ಸತ್ಯ ಪನ್ಪೆ ಬಾರಿ ಶೋಕ ಆಪುಂಡು ನಿಕುಲ ಟ್ರೈ ಮಂತೂಲೆ ಬೊಕ್ಕ ಎಂಕ್ ಪನ್ಲೆ ಏ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತೆ ಲೈಕ್ ಮಂತೆ ಪನೊಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬಾಯ್